ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ಕಾಂಡೆನೆ ಯಾನ್ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೆಡ ಬೊಕ ಕಂಟಿನ್ಯೂ ಮಲ್ಪರ ಮನಸ್ ಆಪುಂಡು. ಬೊಕ ಮಧ್ಯಾಹ್ನಡ್ ಬೊಕ್ಕಂಡ ಬೊಕ ಬೊಡ್ಚಿ ಬೊಡ್ಚಿ ಇಂದ್ ದೋಸೆನೆಲ ಆಪುಂಡು. ಯಾನ್ ರೆಸಿಪಿ ಪೂರ ಇತ್ತೆ ಕಂಟಿನ್ಯೂ ಪಾಡೊಂದುಲ್ಲೆ ಡೈಲಿ. ಅಂಚನೆ ಕಾಂಡೆ ಅಂದಾನಗ ಕಾಂಡೆ ಒಂಜಿ ಟೆನ್ಷನ್ ಹೆಚ್ಚಾಪುಂಡು. ಕಾಂಡೆ ಚಾಕ್ ದಾದ ಮಲ್ಪುನು ಐಡ್ ಬೊಕ ಕೈಪಿನ ಮಲ್ಪುನು ಮಾತ ಪೊಂಜೆಗ್ಲ ಇತ್ತಿನನೆ ಟೆನ್ಷನ್. ಆಂಡ ಎಂಕ್ ದುಂಬು ಊರು ಬರಡ್ ದುಂಬು ಬೊಂಬೈಡ್ ಇಪ್ಪುನ ಆತ್ ಟೆನ್ಷನ್ ಇತ್ತಿಜಿ. ಅವು ಪೂರ ಟೆನ್ಷನ್ ಎನ್ನ ಪಲ್ದಿಗೆ ಇತ್ತ್ಂಡ್. ಚಾಲ್ ಐತ ಪೂರ ಟೆನ್ಷನ್ ಯಾನ್ ಎಂಡ ಕೇಂಡಲ ಇತ್ತೆ ಏನ ಮಲ್ಪುನು ಎಲ್ಲ ಚಾಕ್ ಪಂಡ ಯಾನ್ ಎಂಕ್ ಗೊತ್ತಿಜ್ಜಿ ಮಲ್ಲೊಂದಿತ್ತಿನಿ. ಪಂಡ ಹೆಲ್ಪ್ ಮಲ್ಪು ಎಂಕುಲು ಒಟ್ಟಿಗೆ ಮಲ್ಪುನು. ಎಂಕುಲು ಮೆಗ್ದಿ ಪಲ್ದಿ ಆಂಡಲ ಒಂಥರ ಫ್ರೆಂಡ್ಸ್ ಲೆಕ್ಕನೆ ಇತ್ತ ಉಲ್ಲಲ ಇತ್ತೆಲ. ಅಂಚ ಅವು ಪೂರ ಆತ್ ಟೆನ್ಷನ್ ಯಾನ್ ಮಲ್ತೊಂದಿತ್ತಿಜಿ. ಬೊಕ ಏನ ತರಕಾರಿ ಬೋಡಿತ್ತ್ಂಡಲ ಆಲೇ ಪೂರ ಪತ್ತೊಂದು ಬರೊಂದಿತ್ತಿನ ಅಂಚ ಎಂಕ್ ಆತ್ ಟೆನ್ಷನ್ ಇತ್ತಿಜಿ. ಇನಿ ಯಾನ್ ಉಂಡತೆ ರವತ ಒಂಜಿ ಸೆಮಿಗೆ ಶಾವಿಗೆ ಪನ್ಪತೆ ಅತೆ ಅವೆನ್ ಒಗ್ಗರಣೆ ಪಾಡ್ದ್ ಮಲ್ತೊಂದುಲ್ಲೆ. ಮಸ್ತ್ ಎಡ್ಡೆ ಆಪುಂಡು ಅವು ಯಾನ್ ದುಂಬುಲ ಮಲ್ತೆ. ಇನಿ ಅವು ಮಲ್ತೊಂದುಲ್ಲೆ ಎಂಚ ಆತ್ಂಡ್ ಪಂದ್ ನಿಕುಲ್ಲ ತೂವೊಂದು ಬಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ದಿಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಮಲ್ಪುಲೆ. ತೂಕ ನಮ ಅವೆನ್ ಎಂಚ ಮಲ್ಪುನು ಪಂದ್. ಯಾನ್ 180 ಗ್ರಾಮ್ದ ಶಾವಿಗೆದ ಪ್ಯಾಕೆಟ್ ಗೆತೊಂದಿನಿ. ಉಂದು ರವ ಶಾವಿಗೆ ಸೇಮಿಗೆ ಮಲ್ಪುನ ಉಂದು. ಐಕ್ ಒಂಜಿ ತೋಪೊಡು ತುಲೆ ನೀರು ದಿತ್ತೆ. ಒಂಜಿ ಕಪ್ ಇತ್ತುಂಡ ಒಂಜಿ ಮೂಜಿ ಕಪ್ ದಾತ್ ನೀರು ದಿಲೆ. ತೇಪಂಡ ಅವು ಮುದ್ದೆ ಅವರೆ ಬಲ್ಲಿ ನೀರು ಸರಿ ಇಪ್ಪೊಡು. ಅಂಚದ ನೀರು ಒಂತೆ ಬೆಚ್ಚ ಬರೊಂದುಂಡು ತುಲೆ. ಇತ್ತೆ ಅನ್ನೆಕ್ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡುವೆ. ಸೇಮಿಗೆಗ್ ಏತ್ ಉಪ್ಪು ಬೋಡು ಆತೆ ಯಾನ್ ಉಪ್ಪು ಪಾಡೊಂದುಲ್ಲೆ ಆ ರುಚಿಗ್ ಬೋಡಾಯಿನಾತ್. ಬೊಕ ಒಂಜಿ ಒಂಜಿ ಒಂಜರೆ ಸ್ಪೂನ್ ದಾತ್ ಎಣ್ಣೆ ಪಾಡುವೆ. ಒಂಟರೆ ಬಲ್ಲಿ ಸೇಮಿಗೆ ಐಕಾದ್. ಇತ್ತೆ ಉಂದೆನ್ ಸರಿ ಒರ ಮಿಕ್ಸ್ ಮಲ್ಪುಗ ಉಪ್ಪು ಬೊಕ್ಕ ಎಣ್ಣೆ ಪಾಡ್ನೆ. ನೀರು ಚೂರು ಜಾಸ್ತಿ ದೀಲ್ ದಾಯೆ ಪಂಡ ಸೇಮಿಗೆ ಬುಡು ಬುಡುತಾವೊಡು ಐಕೋಸ್ಕರ. ಇತ್ತೆನೊಂದು ಸೇಮಿಗೆ ಎಣ್ಣೆಗ್ ಪಾಡೊಂದುಲ್ಲೆ. ಉಂದು ರವತ ಮೈದಾದ ಅತ್ತ್ ಬೊಕ ಅರಿತಲತ್ತ್ ರವತ ಉಂದು. ಪಾಡ್ದೆ ಬೊಕ ಒರ ಒಂಚೂರು ಉಂದೆನ್ ಸರಿ ಮಿಕ್ಸ್ ಮಲ್ತೊನ್ಲೆ. ಮಿಕ್ಸ್ ಮಲ್ತುದು ಜಾಸ್ತಿ ಬೇಯ್ಪರೆ ಇಜ್ಜಿ, ಒಂಜಿ ರಡ್ಡೆ ಮಿನಿಟ್ ಉಂದು ಬೇಯ್ಪುಂಡು. ಒರಂಚ ಕುದಿ ಬನ್ನಗ ಗ್ಯಾಸ್ ಆಫ್ ಮಲ್ಪುಲೆ. ಬೊಕ ಮಲ್ತುದು ಚೆಕ್ ಮಲ್ತುಲೆ ಉಂದು ಸರಿ ಕಟ್ ಆಪುಂಡ ಪಂದ್. ಉಂದು ಕಟ್ ಆವೊಂದುಂಡು. ಮಸ್ತ್ ಸಾಫ್ಟ್ ಆರೆ ಬುಡೊಡ್ಚಿ ಬೆಚ್ಚೊಗ್ ಬೊಕ ಒಂತೆ ಜಾಸ್ತಿ ಬೇಯ್ತ್ ಪೋಪುಂಡು. ಇತ್ತೆ ಅವೆನ್ ನೀರ್ ಅರ್ಪರೆ ದೀಯೆ. ಅಂಚನೆ ಇಂಚೆಡ್ ಕಡಾಯಿಡ್ ತಾರೆದೆಣ್ಣೆ ಪಾಡ್ದ್ ಗೆತೊಂದೆನ್. ಗ್ಯಾಸ್ ಲ ಆನ್ ಮಲ್ತೆ. ಎಣ್ಣೆ ಬೆಚ್ಚನೆಕ್ ಸಾಸೆಮಿ ಪಾಡೊಂದುಲ್ಲೆ ಯಾನ್. ಸಾಸೆಮಿ ಪುಡೆ ಬೊಕ ನೆಕ್ಕ್ ಯಾನ್ ಬೇರ್ ಸೊಪ್ಪು ಪಾಡುವೆ. ಬೊಕ ನೆಲಕಡ್ಲೆ. ಉಂದು ಪೂರ ನೆಲಕಡ್ಲೆ ನಿಗಲ ಟೇಸ್ಟ್ ಮಿತ್ತ್ ಪಾಡೊನ್ಲೆ, ಜಾಸ್ತಿ ಹೆಚ್ಚಿ ಕಮ್ಮಿ ಪಾಡೊನೊಲಿ. ಫಸ್ಟ್ ನೆಲಕಡ್ಲೆನೆ ಪಾಡ್ಲೆ ಒಂಚೂರು ಫ್ರೈ ಆವರೆ ಪೊರ್ತು ತಾಗುಂಡು. ಐಡ್ ಬೊಕ ಕಡಲೆಬೇಳೆ. ಉಂದೊಂಚೂರು ಫ್ರೈ ಆಯಿನೆಡ್ ಬೊಕ್ಕ ಉದ್ದ ಬೇಳೆ ಪಾಡೊನ್ಲೆ. ಒಂಜೊಂಜಿ ಸ್ಪೂನ್ ದಾತ್ ಪಾಡೊಂಡೆ ಅವು. ದ್ರಾಕ್ಷಿ ಗೋಡಂಬಿ ಇಲ್ಲ ಪಾಡೊನೊಲಿ. ಯಾನ್ ಪಾಡ್ದಿಜಿ, ನಿಕಲೆ ಇಷ್ಟ ಇತ್ತುಂಡ ಪಾಡೊನೊಲಿ. ಮಸ್ತ್ ಎಡ್ಡೆ ರುಚಿ ಆಪುಂಡು ಉಂದು ಒರ ಟ್ರೈ ಮಲ್ತುಲೆ. ಅರಿತ ಶಾವಿಗೆಲ ತಿಕ್ಕುಂಡು, ಉಂದು ರವತ ಶಾವಿಗೆಲ ತಿಕ್ಕುಂಡು. ಮಸ್ತ್ ಎಡ್ಡೆ ಆಪುಂಡು. ರವತ ಆತ್ ಒಂಜಿ ಅಂಟು ಅಂಟು ಬರ್ಪುಜಿ. ಇತ್ತೆ ಒಂಜಿ ನೀರುಳ್ಳಿನ ಉದ್ದ ಕಟ್ ಮಲ್ತ್ ಪಾಡೊಂದುಲ್ಲೆ ಯಾನ್. ಕೆಲವು ನೆಕ್ ಸೇಮಾಯಿ ಪಂದ್ಲ ಪನ್ಪೆರ್, ಎಂಕುಲು ಸೇಮಿಗೆ ಪನ್ಪಿನಿ. ಯಾನ್ ಸೇಮಿಗೆ ಪಂದೇ ಪನೊಂದುಲ್ಲೆ, ಶಾವಿಗೆ ನೆಕ್ ಕನ್ನಡಡ್ ಪನ್ಪಿನಿ. ಖಾರಗ್ ಬೋಡಿತ್ತಿನತ್ ಮುಂಚಿ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ಯಾನ್. ನಿಗಲೆ ಕೆಂಪು ಮುಂಚಿ ಇಷ್ಟ ಆಪುಂಡ ಅವನ್ನ ಪಾಡೊನೊಲಿ. ಇತ್ತೆ ನೆಕ್ಕ್ ನೀರುಳ್ಳಿಗ್ ಪೂರ ಏತ್ ಉಪ್ಪು ಬೋಡು ರುಚಿಕ್ ಆತ್ ಉಪ್ಪು ಪಾಡೊಂದುಲ್ಲೆ ಯಾನ್. ಸೇಮಿಗೆಗ್ ಉಪ್ಪು ಬೇಯನಗನೆ ಪಾಡ್ದೆ ಉಪ್ಪು ಆ್ಯಡ್ ಮಲ್ಪರೆ ಉಪ್ಪುಂಡು. ಅವು ನಮ್ಮ ಪ್ಯಾಕೆಟ್ ತೂವೊನ್ನೆ ನಿಗಲೆ ಉಪ್ಪು ಆ್ಯಡ್ ಮಲ್ಪರೆ ಉಂಡ ಇಜ್ಜ ಪಂದ್ ತೂದು ಪಾಡೊನ್ನೆ. ಇತ್ತೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜಲ್ದ ಪುಡಿಲ ಪಾಡ್ಯೆ ಕಲರ್ಗೋಸ್ಕರ. ಕೆಲವೆಗ್ ಉಪ್ಪು ಆ್ಯಡ್ ಮಲ್ಪರೆ ಇಪ್ಪುಜಿ. ಯಾನ್ ಕಂದಿನ ಸೇಮಿಗೆಗ್ ಉಪ್ಪು ಪಾಡ್ರೆ ಇತ್ತುಂಡು ಅಂಚ ಯಾನ್ ಬೇಯನಗ ನೀರಿಗೆ ಉಪ್ಪು ಪಾಡ್ದಿತ್ತೆ. ಇತ್ತೆ ಅವು ರೆಡಿ ಆಂಡ್ ಒಗ್ಗರಣೆ ಪೂರ. ಸೇಮಿಗೆ ಅರ್ತ್ ದೀತಿನೆನ್ ನೆಕ್ಕ್ ಪಾಡುವೆ. ಉಂದು ಸೇಮಿಗೆಗ್ ನಮ್ಮ ಎಣ್ಣೆ ಪೂರ ಪಾಡ್ದ ನೀರ್ ಅಂಚಾದ್ ಬುಡು ಬುಡುದು ಇಪ್ಪುಂಡು, ಪುಡಿ ಪುಡಿ ಇಪ್ಪುಂಡು, ಮಸ್ತ್ ಅಂಟ್ ಅಂಟ್ ಇಪ್ಪುಜಿ. ಅಂಟ್ ಅಂಟ್ ಇತ್ತ್ಂಡ ಒಂಜೊಂಜೆ ಕಡೆಟ್ ಮುದ್ದೆ ಮುದ್ದೆದ ಲೆಕ್ಕ ಆಪುಂಡು. ಟೇಸ್ಟ್ ಆತೊಂಜಿ ಎಡ್ಡೆ ಆಪುಜಿ. ಅಂಚಾದ್ ಉಂದು ತೂಲೆ ನಿಕಲೆ ಎನ್ ಫುಲ್ಲ್ ಉಂದು ಮಲ್ತನ ಮುಟ ಯಾನ್ ತೋಜಾವೆ ಎಂಚ ಬುಡು ಬುಡುದು ಇಪ್ಪುಂಡು ಪಂದ್. ಒಂಜೊಂಜೆ ಸೇಮೆ ಬುಡ್ದು ಬುಡ್ದು ಇಪ್ಪುಂಡು. ಉಂದೆನ್ ಒರ ಮಿಕ್ಸ್ ಮಲ್ಪುವೆನ್. ಲೇತ್ ಎಡ್ಡೆಡ್ ಬುಡ್ದು ಬುಡ್ದು ಉಂಡು ತೂಲೆ. ಒಂಜಿ ವೇಳೆ ನಿಕ್ಲೆ ಒಂಜಿ ಅಂದಾಜಿ ಗೊತ್ತಾವಂತೆ ಒಂಚೂರು ಬೇಯ್ತ್ ಪೋಂಡ ಇದಗ ನೀರು ಅರ್ಪುವರ್ ನಿಕುಲು ಅದಗನೆ ಒಂಚೂರು ಚಪ್ಪೆ ನೀರು ಪಾಡ್ಲೆ ಐಕ್. ಅದ ಜಾಸ್ತಿ ಆದವು ಅಂಟುಜಿ ಬೊಕ ಜಾಸ್ತಿ ಬೇಯ್ತುದ್ಲ ಪೋಪುಜಿ. ಅವು ನಿಕುಲು ನೀರಿಗೆ ಪಾಡ್ದು ಒಂಜಿ ರಡ್ಡೇ ಮಿನಿಟ್ ಅವು ಕುದಿ ಬರ್ಪುಂಡು. ಕುದಿ ಬನ್ನನೆ ಬಂದ್ ಮಲ್ಪುಲೆ. ಎರೆಗ್ ಅಂದಾಜಿ ಬರ್ಪುಜಿ ಅವು. ಚೂರು ಪೊರ್ತು ನೀರುಡು ದೀದ್ ಚೆಕ್ ಮಲ್ತುದು ಬೊಕ್ಕ ನೀರು ಅರ್ಪೊಲಿ. ಜಾಸ್ತಿ ಬೇಯ್ತ್ ಪೋಂಡ ಒಂಜಿ ಚೂರು ಐಕ್ ನೀರು ಪಾಡೊಲಿ ನಮ ಅರ್ಪನಗ. ತೂಲೆ ಸರಿ ಮಿಕ್ಸ್ ಆತುಂಡು. ಮಿಕ್ಸ್ ಆಯಿ ಬೊಕ್ಕಲ ತೂಲೆ ಏತ್ ಶೋಕು ಮಾತ್ರ ಗ್ಯಾಸ್ ಸ್ಲೋ ದೀದ್ ಉಂದೆನ್ ಮಿಕ್ಸ್ ಮಲ್ಪುಲೆ. ಯಾನ್ ಪಾಡ್ದ್ ತೋಜೊಂದುಲ್ಲೆ ಏತ್ ಪೊಡಿ ಪೊಡಿ ಆದ್ ಉಂಡು ಪಂದ್. ಬೊಕ ಟೇಸ್ಟ್ ಲ ನೆತ್ತ ಸೂಪರ್ ಇಪ್ಪುಂಡು. ನೆಕ್ಕ್ ವೆಜಿಟೇಬಲ್ ಲ ಆ್ಯಡ್ ಮಲ್ಪೊಲಿ. ಯಾನ್ ವೆಜಿಟೇಬಲ್ ಪೂರ ಆ್ಯಡ್ ಮಲ್ತಿಜಿ. ಇತ್ತೆ ನೆಕ್ಕ್ ಒಂಚೂರು ಶುಗರ್ ಆ್ಯಡ್ ಮಲ್ಪೆ. ಶುಗರ್ ದ ಬದಲಿಗ್ ನಿಕುಲು ಲೆಮನ್ ಜ್ಯೂಸ್ ಪಂಡ ನಿಂಬೆ ರಸಲ ಪಾಡೊಲಿ. ಯಾನ್ ಶುಗರ್ ಪಾಡೊಂದುಲ್ಲೆ. ರಡ್ಡೆಡ್ ಒಂಜಿ ಒವ್ಲ ಪಾಡೊಲಿ. ಇತ್ತೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ನೆಕ್ಕ್. ಬೊಕ ಒಂಜಿ ಅರ್ಧ ಸ್ಪೂನ್ ದಾತ್ ನೆಯ್ಲ ಪಾಡೊಂಡೆ ಯಾನ್. ಉಂದು ಪೂರ ಟೇಸ್ಟ್ ಗೋಸ್ಕರ ಪಾಡ್ನು. ಕೊತ್ತಂಬರಿ ಸೊಪ್ಪುಲ ಪಾಡ್ದಾಯಿ ಬೊಕ ಒರ ಸರಿ ಮಿಕ್ಸ್ ಮಲ್ಪೊಡು ಉಂದೆನ್. ಕಾಂಡೆ ದಿನೋಲ ಇಡ್ಲಿ ದೋಸೆ ಪೂರ ತಿಂದು ಬೇತೆ ಪುಂಡಿ ನೀರು ದೋಸೆ ಪೂರ ತಿಂದ ಮಕ್ಳು ಬೋರ್ ಆಪುಂಡು. ಒಂಜಿ ಉಂದು ಈಸಿಲ ಆಪುಂಡು ಬೊಕ ಬಾಯಿಗ್ ರುಚಿಲ ಆಪುಂಡು. ಚವರ ಉಂದೆನ್ಲ ನಿಕುಲು ಟ್ರೈ ಮಲ್ತುದು ತೂಲೆ. ರೆಡಿ ಆಂಡ್ ಎನ್ನ ಶಾವಿಗೆ ಒಗ್ಗರಣೆ. ಸೇಮೆದಡ್ಡೆ ಎನ್ನ ರೆಡಿ ಆಂಡ್. ನಿಕುಲ್ಲ ಇಂಚ ಒರ ಟ್ರೈ ಮಲ್ತುದು ತೂಲೆ. ಯಾನ್ ಪ್ಲೇಟ್ ಗ್ಲಾ ಪಾಡ್ದೆ. ಬೊಕ ಚಪ್ಪೆ ಆಯಿ ಬೊಕಲ ಉಂದು ಮುದ್ದೆ ಆಪುಜಿ. ಇಂಚನೆ ಲಾಯ್ಕ್ ಇಪ್ಪುಂಡು. ಎಂಚ ಇಪ್ಪುಂಡು ಅಂಚನೆ ಇಪ್ಪುಂಡು. ಟೇಸ್ಟ್ ಲ ಲಾಯ್ಕ್ ಇಪ್ಪುಂಡು. ಚಪ್ಪೆ ಆಯಿ ಬೊಕ್ಕ ಕಡಕ್ಲ ಆಪುಜಿ ಮುದ್ದೆಲ ಆಪುಜಿ. ಎಡ್ಡೆ ಇಪ್ಪುಂಡು ಉಂದು. ಐಡ್ ಬೊಕ್ಕ ಇತ್ತೆ ಕಾಂಡೆ ಬೀಜ ಬೆಜ್ಜರೆ ಬತ್ತೆ ಚಾ ಪೂರ ಆಂಡ್. ಚಾ ಪೂರ ಆಯಿ ಬೊಕ್ಕ ಇತ್ತೆ ಬೀಜ ಬೆಜ್ಜೊಂದು ತೂಕ ಬಂದ್. ಈತ್ ಬೀಜ ತಿಕ್ಕುಂಡು ಇತ್ತೆ ಕಾಂಡೆ. ಇತ್ತೆ ಕಮ್ಮಿ ಆವೊಂದು ಬೈದುಂಡು ಒಂತೆ ಗಿಡೊಟು ಉಂಡು. ಮುಂಗಿರ್ಲು ಬೈದ ಇನಿ. ಎಂಕಲೆ ಇಂಚಿ ನವಿಲ್ದ ಮಸ್ತ್ ಕಾಟ ಉಂಡು. ಪಂಡ ಮಂಗೆ ಬರ್ಪಿನಿ ಮಸ್ತ್ ಅಪೂರ್ಪೊಗು. ಇತ್ತೆ ಇನಿ ತೂಲೆ ಬೈದ ಬೀಜ ಗೋಕು ಪೂರ ಉಂಡತೆ ಇತ್ತೆ. ಬೊಕ ಲತ್ತ್ ಗುಜ್ಜ ಪೂರ ಇಪ್ಪುಂಡು ಐನ್ ಪೂರ ಹಾಳ್ ಮಲ್ಪರೆಗ್ ದಾನೆ. ಒಂಜಿ ಮರಡ್ ಮರಡ್ ಲಾಗುಂಡು. ಎನ್ನ ನಾಯಿ ಮನಿತೊಂದಿಜ್ಜಿ ಐಕ್. ಎವ್ವೆ ಎಂಕೆ ಜೋರು ಮಲ್ತೊಂದುಂಡು. ಕುದೊಂದು ತಿನೊಂದುಂಡು ಗೋಕು ತಿನೊಂದುಂಡು. ನಾಯಿ ಪೂರ ಜೋರು ಮಲ್ತ ನಾಯ್ಕುಲ ಚೂರು ಪೋಡಿವ ಉಂದು ನಾಯಿಗೆ ಪೊಡಿಗೆ ಲೆಕ್ಕ ಉಂಡು ಮಂಗಂತೂ ನಾಯಿ ಪೋಡಿನೆನ್ನ ಮರಟ್ ಲಾಗ್ಯುನ ಎಂಚ ತುಲೆ ಮಂಗೆ ಪೂರ ಅಂತ ಅಪೂರ್ಪ ಬರ್ಪಿನ್ನೆಟೆ ನವಿಲ್ ಮಾತ್ರ ಏನ ಮಲ್ತಿನ ವಸ್ತುನ ಹಾಲು ಮಲ್ಪುಂಡು ಮಂಗಡ್ದು ಜಾಸ್ತಿ. ಒಂದೊಂಜಿ ತುಲೆ ಎಂಚ ಮರಡ್ದು ಮರಡ್ ಲಾಗ್ಯುಂಡು. ಇಂಕ ನೆಕ್ಸ್ಟ್ ಟೈಮ್ ಎಕುಲು ಬತ್ತಿನ ಶಬ್ದಕ್ಕೆ ಏನಂದೆನೆನ್ನ ಸೀತಾಫಲ ತಿಂಡುತ್ತಲೆ ಮೂಚಿ ತಿಂದು ಪಾಡ್ದುಂಡು ಇಂಕ್ ಪೂರ ಕಟ್ ಕಟ್ ಮಲ್ತ್ ಪಾಡ್ದು ದೇಪಂಡ ಅವು ಕಾಯಿ ಇತ್ತುಂಡು ಐಕ್ಲೆಗ್ಲ ತಿನ್ರೆ ಆಪುಜಿ ಆಂಡ ವೇಸ್ಟ್ ಮಲ್ಪಂಡು ಪೂರ ಒಂಚೂರು ಬೇಜಾರಾಂಡು ಬೊಕ ಎನ್ನ ಮಾಮಿನ ಕೈಟ್ಲ ಡಿನ್ನರ್ ಪನ್ನಿಲ್ಲ ತಿಂಡೆ ಕೇನುಜ ಬಂದು ಅಕುಲು ಎಂಚ ಬತ್ತು ಕುಂತಂದೆ ಕೂತ್ಜಿ ಎಂಕ್ ಫಸ್ಟ್ ಟೈಮ್ ಉಡಂಡ ಸೌಂಡ್ ಕೇನೊಂದು ಇತ್ತುಂಡು ಸೆಕೆಂಡ್ ಟೈಮ್ ಇಜ್ಜಿ. ಬೊಕ ಎನ್ನಡ 4 ಟೊಮೆಟೊ ಇತ್ತುಂಡು ಐತ 2 ಟೊಮೆಟೊಲ ಪತೊಂದು ಪರ್ಂದ್ ಇತ್ತುಂಡು ತೋಜಾವೆ ನಿಕಲೆ ಅವು ಟೊಮೆಟೊ ಎಂಚ ಕೊಂತುಂಡು ಮನುಷ್ಯ ಕೊಯ್ದು ಕೊಂತಿಲಕ್ಕನೆ ಆತುಂಡು. ನೆಕ್ಸ್ಟ್ ಬೊಕ್ಕ ತೂಯಿನವು ಇಂಚಿಡ್ ಸೀತಾಫಲ ತೂವನ ಗೊತ್ತಾಂಡ್ ಅವೇ ಕೊಂತಿನಿ ಪಂದ್. ಎನ್ನ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬೊಕ್ಕ ಶೇರ್ಲ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.